ಅಲ್ಟಿಮೇಟ್ ಟೇಸ್ಟ್ ನಿಕ್ಕುಲ್ಲ ಈ ರೆಸಿಪಿ ಇಲ್ಲ ಮಂತುದುಲೆ ತುಲೆಯನ್ನು ಒಂಜಿ ಫಸ್ಟ್ ಕ್ಲಾಸ್ ಒಂಜಿ ಬೆಲ್ತಡಿ ಅಂಚನೆ ತೊಜಂಕ್ ಪಾಡ್ದಿನೊಂಜಿ ಸುಕ್ಕ ರೆಡಿ ಆತನು ಭಾರಿ ಪಣ ಭಾರಿ ಶೋಕ್ ಆತನು ಒಂದು ಬೆಚ್ಚ ಗಂಜಿಗೆ ಭಾರಿ ಟೇಸ್ಟ್ ಆಪುನು ತಿನಿಯರೆ ಮರಿಯಾಲಗೆ ಪಂತಿನ ತೆನಸು ಮಾರಿ ನಮಸ್ತೆ ಮಾತೆಂಚೆಲ್ಲರ ಸೌಖ್ಯತೆ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಪುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇತ್ತೆ ಆಟಿದ ಸ್ಪೆಷಲ್ ಮುರಣಿ ಪತ್ರೊಡೆ ಮಂತೆ ಅಂಚೆನೆ ಇನಿ ಎನ್ನೊಂಜಿ ಫೇವ್ರೇಟ್ ಎನ್ನ ಏಪಲ ಬಾಯ್ಡ್ ಬರೋಂದು ಆಟಿದ ಟೈಮ್ಡು ಎಂಕ್ಲ ಊರುಡಂತೂ ಬಿಲ್ಕುಲ್ ಇಜ್ಜಿ ನಾಡೋದಕ್ಕನ ತಿಕ್ಕಜಿ ತೇವಾನ ಮೊಡಾನ ತುಂಡು ಅಂಚೆ ಮುರಣಿ ಪಂದಿತ್ತೆ ಎನ್ನೊಂಜಿ ಮಗನ ಕ್ಲಾಸ್ಮೇಟ್ನ ಅಮ್ಮ ಒಂಜಿ ಕೊರ್ದು ಕಡಪುದೇರು ದಾದಂದು ಪನ್ನಗ ಒಂದು ತುಲಿ ತೊಜಂಕ್ ಫ್ರೆಶ್ ಉಂಡು ಪಾಪ ಮುರಣಿಲ್ಲ ಕೊಡ್ದು ಕಡಪುದಿತ್ತೀರ ಅರ್ನ ಮಗಟ ಆ ದುಮ್ಮನನ್ನು ಕೊಡ್ದಿತ್ತಿಗೆ ಬ್ಯಾಗಿಡು ಅವ ಮನದನಿ ಇಮ್ಮೆ ಎನ್ನ ಮಗೆ ಬಯ್ಯೇ ಬರ್ಬಿಟ್ಟದೆ ಕಾಲೇಜಿಗೆ ಮುಗಿದು ಪನ್ನಗ ಸುಣ್ಕಾಯಿ ಕಟ್ಟದಿತ್ತು ಆಯ್ಕೆ ಅನ್ನಾರಡ ಬಂದಿತ್ತೆ ಅದು ಒಣಗಿ ಸುಣ್ಕಾಯಿ ಕಟ್ಟಿದೆಂದು ಆಯ್ಕೆ ಪಾಪ ಅವ್ರು ಬುಡ ಕೊಡ್ದು ಕಡಪುದಿರು ಅಂಚೇನಿ ಎಂಗಳೊಂಜಿ ನೆತ್ತ ತೊಜಂಕ್ ಬಕ್ಕ ಐಕೊಂಜಿ ಪೆಲ್ತಡಿ ಪಾಡ್ದೊಂಜಿ ಸೂಪರ್ದೊಂಜಿ ಉಪ್ಕರಿ ಮನ್ಪುಯನ ಬಕ್ಕ ಒಂದೇಟು ಆಯ್ನಾತ್ ಒಂದು ಲೊಪ್ಪುಂಡು ಎಂಚಿನ ವಿಟಮಿನ್ ಪೂರ ಉಪ್ಪುಂಡು ಬಕ್ಕ ವರ್ಷಡು ಒಂಜಿ ಸಲ ಅಂಡಲ ಈ ಒಂಜಿ ತೆನಸು ಮಂತ ತಿನ್ನೋಡಿಗೆ ತೇವುಡು ಆವಡು ಅತನಾಂಡ ಒಂದು ತೊಜಂಕ ಆವಡು ಭಾರಿ ಎಡ್ಡೆ ಹೆಲ್ತ್ ವೈಸ್ ತುಯರ್ ಪೋಣ ಆರೋಗ್ಯದ ಒಂದು ದುಮ್ಮದ ಕಾಲಡು ಪೂರ ಈಗ ದೊಡ್ಡ ನಕ್ನ ಕಾಲದ ಪೂರ ಉಣ್ಣತಿ ಅಕುಲ್ ಪೂರ ಆ ಟೈಮ್ ಒಂದೇ ಇಂಚಿನೇ ಮಂತದ್ದು ತಿನ್ನೋನಿತ್ತೀರು ಸೊ ಎಂಕ್ಲೆಗ್ಲ ಒಂತೆಂದೆ ಪಂದು ಕೊಡ್ತೀರು ಎಂಕ್ ತೆರಿನಾತ್ ಮಟ್ಟ ಯಾನು ಇನ್ನು ಮನ್ಪೋಯನು ಅಂಚೆ ನಿಕ್ಲೆಗ್ಲು ಅಂತ ಗೊತ್ತಿಜ್ಜಂದಿನಕ್ಲೆ ಪಂದು ಕೊರ್ಪೇನು ಗೊತ್ತಿತ್ತಿನಕ್ಲೆಗೆ ಓಕೆ ಭಾರಿ ಎಡ್ಡೆ ಗೊತ್ತಿಜ್ಜಂದಿನಕ್ಲು ಉಪ್ಪು ಇರದ ಏನಲ್ಲ ಕಣ್ಣೆ ಅರೆ ಬರೆತ ಅಕ್ಲೆಗೆ ಯಾನು ಇನ್ನು ಪಂದು ತೂಪವೇನು ನಿಕ್ಕುಲ್ಲು ಇನ್ನು ಮಂತು ತೂಲಿ ಬಕ್ಕ ಪನ್ಲೆ ಎಂಚಾತಿನ ಬಣ್ಣದು ಓಕೆ ನನ್ನ ಜಾಸ್ತಿ ಟೈಮ್ ಒಂದು ಮನ್ಪು ನೋಡ್ತಿ ಇನ್ನು ವೇಸ್ಟ್ ಮನ್ಪುನ ಬುಡ್ಚಿ ಏನಿತ್ತೆ ಪನ್ಪೆ ಫಸ್ಟ್ ಒಂದೇನೊಂಜಿ ಎಡ್ಡೆ ಒಂದು ಫುಲ್ ಐತೆ ಪಿರೋಡು ಪೂರ ಪಟ್ಟು ಕಟ್ಟದು ಉಪ್ಪುನು ಅವೇನು ಪೂರ ತೂವ ನೋಡು ಐದಕ್ಕೆ ಕಟ್ಟು ಮಂತು ನೋಡು ಐದಕ್ಕ ಐಕ್ ಪಾಡ್ನಂಚಿನ ಇಂಗ್ರೀಡಿಯೆಂಟ್ಸ್ಲ ಪನ್ಪೇನು ಇತ್ತೆ ಪೆಲ್ತಡಿ ಇಮ್ಮೆಡದು ದಿಯರ್ ಬಂಡೆ ಬಿದೈಡು ಓನುಂಡು ಮಲೆ ಪೆಲ್ತಡಿ ಓಡು ಪುರಿ ಪೆಲ್ತಡಿ ಅಂದೆ ಮೂಲುಂಡು ಪೆಲ್ತಡಿ ಒಂದೇನು ಅಂಚೆನೆ ಒಂದು ಗುದ್ದುದು ಬೇಯ್ಪೋಡು ಉಪ್ಪು ಬಾಡ್ದು ಐದಕ್ಕೆ ಒಂದೊಂದು ಅಂಚೆನೆ ಜಾಸ್ತಿ ತಿನ್ನೋದಾದ ಗೊತ್ತುಂಡೆ ನಮ್ಮ ಓಡ್ದ ದುಂಬು ಬುರ ಬನೊಂದಿದ್ದು ಓಡ್ದ ಬುರ ಇಲ್ಲದೆ ದುಂಬು ಜಾಸ್ತಿ ತಿನ್ನೋಚು ಓಡು ರಟ್ಟು ಬಂದ್ಬಿಟ್ಟು ಗೊತ್ತಾಡದೆ ನಿಕ್ಲೆ ದಾದಂದು ನಾನು ಜಾಸ್ತಿ ಬಣ್ಣ ಬಂದ್ಪೇರು ಶೀ ಮೇರು ದಾದೇಂದು ಬಂದ್ಪೇರು ಐಕ್ ಒಂದೇನೊಂಜಿ ಗುದ್ದುದೊಂಜಿ ಒಂದೇನೊಂಜಿ ರಪ್ಪ ಫಸ್ಟ್ ಒಂಜಿ ಬೇರೆ ದಿಕ್ಕ ಅದನ್ನು ಸರಿ ಹಾಕೊಂಡು ಬಕ್ಕ ಒಂದೇನು ಕಟ್ ಮಂತದ್ದು ಐದಕ್ಕ ಇಂಗ್ರೀಡಿಯೆಂಟ್ಸ್ ತುಪ್ಪವೇನು ಓಕೆ ಫಸ್ಟ್ ನಿಕ್ಲೆಗೆ ಒಂದು ತುಪ್ಪವೇನು ಹಿಂಚಿನ ಐಕ್ ಪಾಡಿನ ಸಾಮಗ್ರಿ ತುಪ್ಪ ಬಲಿ 2 ಸ್ಪೂನ್ ಅದಾತು ಕೊತ್ತಂಬರಿ ಅಂಚೆನೆ ಒಂಜಿ ಎಲ್ಲಿ ಚಿಮಟೆದಾತು ಪುಳಿ 2 ಬೆಳ್ಳುಳ್ಳಿ 2 ಮಲ್ಲ ಸ್ಪೂನದಾತು ಜೀರಿಗೆ ಅಂಚೆನೆ ಕೆಲದಕ್ಕಲು ಕೆಂಪರಿ ಕುಚಲಕ್ಕಿ ಅರಿ ಪಾಡ್ಬೇರಿ ಆನಂದರಿ ಬುಲ್ದುಂಡು ಪಕ್ಕ ಒಂದೊಂಜಿ 7 ರಿಂದ 8 ಉದ್ದ ಮುಂಚಿ ಕೆಲದಕ್ಕಲು ಕುದ್ದೆ ಮುಂಚಿಲ ಪಾಡ್ಬೇರಿ ಖಾರಗ್ ಅಂಚೆಂಡ ಉದ್ದ ಮುಂಚಿಪ್ಪುನು ಅಂಚೆ ಉದ್ದ ಮುಂಚಿ ಪಾಡೊಂದುಲ್ಲೇನು ಒಂದು ಉಂಡತೆ ಈ ಅರೆ ಉಂಡತೆ ಒಂದೇನು ಪೊದುಪೆರಂಡು ಪೊತ್ತುದು ಐತೊಂಜಿ ಪೊಡಿ ಮನ್ಪೆರಂಡು ಬಕ್ಕ ಒಂದೇನು ಈ ಮುಂಚಿ ಈ ಕೊತ್ತಂಬರಿ ಬಕ್ಕ ಜೀರಿಗೆ ಪಾಡ್ದು ಒಂದು ಲಂಚಿನ ಎಣ್ಣೆ ಪಾಡಂದಿನಿ ಪೊದುಪೆರಂಡು ಐದ ಕೊಟ್ಟಿಗೆ ಅವಿನ ಗ್ರೈಂಡ್ ಮನ್ಪೆರಂಡು ಓಕೆ ಅಂಚಿನ ಅರ್ಧ ಗಡಿ ತಾರೈ ಇತ್ತೆ ಉಂಡತೆ ಗುದ್ದುಗ ಗುದ್ದುದು ಆಯ್ತೊಂಜಿ ಮುಂಚೆ ಬೀಜದ ಇಪ್ಪು ಒಂದು ಎಂಕ್ಲೈನ್ಲದನೆ ಪೆಲಕಾಯಿ ಉಂಡತೆ ಕಟ್ ಮಂದಿತ್ತನತೆ ಆಯ್ತಾ ನಿಂಚ ಬೀಜದ ಅಂತಾರೆ ಎಂಕಲು ಪುರ ಉಂಡತಿ ದುಂಬು ಯಾನ್ ಪುರ ಮಂತೊಂದುಪ್ಪನಾಗ ಅಮ್ಮನಕಲು ಪುರ ಉಂದುವೆ ಮಂತೊಂದಿತ್ತೇನೆ ನೆತ್ತ ಚೋಲಿದೆ ತೊಂದಿತ್ತೇರಿ ಎಂಕು ಉದಾಸೀನ ಜಾಸ್ತಿ ಯಾನ್ ಅಂಚೆರೆ ಮಂತೊಂದಿತ್ತೇನು ಗೊತ್ತಾನೆ ಆಯ್ತು ಚೋಲಿದೊಟ್ಟಿಗೆನೆ ಬೇಕು ಅಂದಿತ್ತೇನು ಬಕ್ಕ ಮುಂಚೆ ಪಂಡ ಒಂದು ಖಾಲಿ ಉಂದು ಮನ್ಪುನಾಗ ಓವು ಎಲ್ಲದಕ್ಕಲು ಬಸ್ಸುಗು ಖಾಲಿ ಬೆಲ್ತಡಿ ಉಪ್ಪು ಬಾಡ್ದು ಬೇಯ್ಪದು ತಿನ್ಪಿರತ್ತೆ ಅಪ್ಪಗ ಎಂಕುಲು ಇಂಚೆರೆ ಮಂತೊಂದಿತ್ತ ಬಕ್ಕ ಬಾಯಡಿ ಉಂದು ಮಂತೊಂದಿತ್ತ ನೆನೆತ್ತ ಇಂಚ ಬೀಜದ ಚೋಲಿದ್ದು ಇಂಚ ಮಾಡಿ ಉಗುರುಡು ಕುಲ್ಲು ನವೆ ಇಂಚ ಬಂತದ್ದು ಉಗುರುಡು ಕುಲ್ಲು ಬರ
ಒಂಜಿ ನೆತ್ತೊಂಜಿ ರಪ್ಪೊಂಜಿ ಚೋಲಿದೆತ್ತದು ಬರ್ಪೇನ 5 ಬೊಕ್ಕ ತಿಕ್ಕಗ ಅವೇ ಇದನ್ನ ಪಾತ್ರೆ ಅನ್ಕೊಂಡು ನಾವಂದು ಆಯ್ತಾ ಒಂದು ಪೂರ ಜಂಕದ ತಪ್ಪು ಜಪ್ಪರೆ ಪುಲಿಯನ್ನು ಎಂಗಲ ಬಬ್ಲಲ್ಲ ಬರಿಟ್ಟೆ ಪುಲೊಂದು ಇಮೇದಾದ ಗೊತ್ತುಂಡೆ ಇಮ್ಮೆಲ ಮಕ್ಕರ ಪಿನ್ನ ಪಿದೈಡು ಕ್ರೋಟನ್ ನಡ್ತೇನು ಇವೆ ಚೂರು ಓಪನ್ ಇತ್ತು ನೋಡ ಮೆಲ್ಲ ಸುಯ್ಯ ಉಲ್ಲ ನೆಟ್ಟೆ ಉಲ್ಲ ಎಲ್ಲ ಪಿದೈ ಬೂಪಿನಿ ಹೋದ ಅಪ್ಪನಿ ಶೋಕದ ಈ ಕ್ರೋಟನ್ ದೈ ನಡ್ತೇನು ಅಯ್ಯ ಪುರ್ಲು ಉಂಡತೆ ಪತ್ತದು ಈ ಮೊಲ ಒಯ್ಪುಣತೆ ಅಂಚ ಒಯ್ತದ ಮಾರೆ ನೀ ಪುಂಡೇನೆ ಒಂಜಿ ತಪ್ಪದು ಉಂಟಿದೆ ಬಕ್ಕ ಎಂಕುಲ ಇಂಚ ಪುರ ಒಂದು ಕುಲ್ವದೆ ಬಸಾಲೆ ಅವಡು ಅತನಾಣ ಇಂಚ ನಮ್ಮ ಒಂದೆತ್ತ ಎಂಚಿನ ಪೆರೈಕ್ ಪಾಲಕ್ ಸೊಪ್ಪು ಬರೋಣದೆ ಕಟ್ಟು ಮನ್ಪೆರ ಕುಲ್ನಾಗ ಆಯ್ಲ ಬರ್ಪೆ ಕಂಚಿನ ಮಜ್ಜಿಯ ದಿಪ್ಪೆ ತಪ್ಪು ಇತ್ತೆ ಎದುಡೆ ಕುಳ್ದೆಲೆ ಎಲ್ಲ ಎದುಡೆ ನಿಕ್ಲೆ ತೋಂಚಿ ಅಂಚಿನ ಬಬ್ಲು ಎಂಕಲ ಭಾರಿ ಜೋರಾತಿ ನಿಜವಾದ ಶಿಶು ಬ್ರೀಡ್ ಉಂಡದೆ ಅವು ಸೈಲೆಂಟ್ ಪ್ರಾಣಿ ಗೊತ್ತಾಡೆ ಸೈಲೆಂಟ್ ಉಪ್ಪುನು ಆಂಡ ಇಮ್ಮೆಗೆ ಇಂಕ್ಲ 4 ಜನ ತಾನೆ ಮೋನೆ ತೂದು ಬೇತಕ್ಲು ಇಲ್ಲದಲ್ಲ ಪೊಗ್ಗೆ ರೆಜ್ಜಿ ಬಾರೆ ಒಂಜಿ ಅರಬೈದು ಒಂದು ಅಕ್ಲೆ ಬೇರೆ ಕೊತ್ತೊಂದು ಪೋಪೆ ಬೊಪ್ಪು ಬೋಗು ಮಂತದು ಅಂದ ಗೊತ್ತಾಗಿದೆ ಆಯ್ನಾನೆ ಮ್ಯಾಟರ್ ಬನ್ನಿ ಅತೆಪ್ಪು ಆಗೊಂಜಿ ಬೇತಕಲು ಮೀನಿ ಬರ್ನಾಗ ವಿಚಿತ್ರ ಮೀನು ನರ್ಮನಿ ಒಂದು ಬೆಲ್ತಡಿ ಬೇಯರ ದೀಯನು ಎಷ್ಟು ಸಮಯದಿಂದ ಆಸೆ ಪಡೋದಿತ್ತೆ ಗೊತ್ತುಂಗೆ ಈ ತೊಜಂಕು ಭಾರಿ ಟೇಸ್ಟ್ ಆಗ್ತದೆ ತೊಜಂಕು ನೆತ್ತನ ದುಂಪುರು ಉಂಡತೆ ನೆತ್ತ ಉನ್ ಮನ್ಪೇರು ಕಟ್ಲೆಟ್ ಪೂರ ಪಾಡ್ದೊಂಜಿ ಫ್ರೈ ಮನ್ಪೇರು ಒಡೆ ತಲಕನೆ ಮಂತದು ಪೂರ ಡಿಫ್ರೆಂಟ್ ಟೈಪ್ ಪೂರ ಮನ್ಪೇರು ಕೆಲದಕ್ಕಲು ನೆತ್ತ ಉನ್ ಮನ್ಪೇರು ಪತ್ರೊಡೆಲ್ಲ ತಾನೆ ಒಂದೇನು ಕಟ್ಟು ಮಂತದ್ದು ಉಂಡತೆ ಮಿಕ್ಸ್ ಮಂತದ್ದು ಅರೆಕು ದಡ್ಡೆಲ್ಲ ಮನ್ಪೇರು ಇದೇ ಇಟ್ಟೆಯನ್ನು నేను అరిని పొత్తులేను ಒಂದು ಟಪ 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 ಒಂದು ಕುಡೋಡು ಅವು ಅರಿ ಪಾಡ್ನಾಗ ಐತೊಟ್ಟಿಗೆ ಒಂದುಲ ಬೈದನು ನಮ್ಮ ಕೊತ್ತಂಬರಿದ ಬೀಜೆಲ್ಲ ಬೈದನು ಅರಿಟಿ ನಾನು ಒಂತೆ ಪಾಡಿಯನ್ನು ಕೆಲದಕ್ಕೂ ಒಂಜಿ ಪುಂಡಿ ಪಾಡುವೆ ಅರಿನು ಅವು ಇತ್ತ ಇಂಚೊಂಡತೆ ಕಾಯ್ದು ಮಲ್ಲ ಹಾಕೊಂಡು ಕುಡೋಡು ತೂಲೆ ಈ ಟೈಪ್ ಬರೋಡು ಇದೆ ತೂಲೆ ಈ ಟೈಪ್ ಬರೋಡು ಕುಡೋದು ಒಂಥರ ಜೋಳದೆಲ್ಲ ಕನೆ ಹಾಕೊಂಡು ತುಲೆ ಈ ಟೈಪ್ ಬರೋಡು ಇತ್ತೆ ಆತಲು ನಾನು ಒಂದೇನು ಗ್ರೈಂಡ್ ಮಾಡ್ತಾರೆ ಉಂಟು ಇತ್ತೆ ತೂಲೆ ಒಂದಕ್ಕೆ ಎಣ್ಣೆ ಪಾಡ್ರೆ ಜಿಂಚಿನೆ ಪೊದುಪೆರೆ ಮುಂಚಿ ಪಾಡೋದಿಲ್ಲ ಅಂಚೆನೆ ಕೊತ್ತಂಬರಿ ಅಂಚೆನೆ ಜೀರಿಗೆ ಒಂದೇನು ಮಾತೈತೆ ಅಂಚೆನೆ ಡ್ರೈಯೇ ಫ್ರೈ ಮನ್ಪೋಡು ಒಂದೇನಿತ್ತೆ ಎಣ್ಣೆ ಪಾಡೋದು ಇಂಚೆನೆ ಡ್ರೈಯೇ ಫ್ರೈ ಮನ್ಪೆರೆ ಇತ್ತೆ ತೂಲೆ ಒಂದು ಬೇಯ್ದಿನ ಆಲ್ರೆಡಿ ಕಲ್ತಾಡಿ ಒಂದೇನಿತ್ತೆ ಇದಕ್ಕೆ ತೊಜಂಕು ಪಾಡೊಂದು ಉಲ್ಲೇನು ಇತ್ತೆ ಕೂಡ ಒಂದಂತೆ ತೊಜಂಕುಲು ಅಂತ ಬೇಯ್ಯಾಡು ಪಂಡದು ಇದಕ್ಲ ಒಂಚೂರು ರುಚಿಗೆ ತಕ್ಕ ಉಪ್ಪು ಪಾಡ್ದು ಅಂತ ಬೇಯರ ದೀಕ ಇತ್ತೆ ರುಚಿಗೂ ಅಂತೆ ಉಪ್ಪು ಪಾಡ್ದು ಬೇಯರ ದೀಕ ನಾನು ಒಂದು ಪೆಲ್ತಡಿದ ನೀರು ಐಕೆ ಪಾಡಿಯನ್ನು ಅಂಚೆ ಬೊಲ್ದು ತೋಜು ಒಂದು ಉಪ್ಪು ನಿಕ್ಲೆಗ್ ಆಯ್ತಾ ಕಮ್ಮೆನ ಬರ್ಪುನ ಒಂದು ಪೆಲ್ತಡಿ ಬೇಯ್ತಿನ ನೀರೆಲ್ಲ ಪಾಡ್ದೆ ನೆಕ್ಕು ಇತ್ತೆ ಒಂಚೂರು ಒಂದು ಬೇಯ್ಯಾಡು ತೊಜಂಕಲ ಪೆಲ್ತಡಿ ಆಲ್ರೆಡಿ ಬೇಯ್ದುಂಡು ಒಂತೆ ಕೊರ್ತೊಂಜಿ 1/4 ಗಂಟೆ ಬೇಯ್ಯಾಡು ಪುಳಿ ಪಾಡಿಯೇ ಎಲ್ಲಿಯ ತುಂಡು ಪಾಡ್ದೆ ಕೆಲದಕ್ಕಲು ಅಂಬಡೆ ಪಾಡುವಿರು ಇತ್ತೆ ರಟ್ಟು ಬೆಳ್ಳುಳ್ಳಿ ಅಂಚೆನೆ ಒಂದು ಹಿಂಗಿನ ಅರಿ ಫ್ರೈ ಮಂದಿನ ಅವು ಪಾಡಿಯನು ಅಂಚೆನೆ ಮುಂಚಿ ಕೊತ್ತಂಬರಿ ಜೀರಿಗೆದ ಒಂದುಲ ಪಾಡೋದಿಲ್ಲ ಡ್ರೈ ನೀರು ಪಾಡ್ರೆ ಅಂಚೆನೆ ಪೊಡಿ ಮಿಕ್ಸಿಡ್ ಗ್ರೈಂಡ್ ಮಂತು ತೆಪ್ಪಾರೆ ಪೊಡಿನ ಪೌಡರ್ನ ಇದೇ ಒಂದು ಡ್ರೈ ಪೊಡಿ ಅದು ಬೈದಂತುಲೆ ಅದೇನು ಅಂತೆ ಬೇಯರ ದಿಕ್ಕ ಪೊಡಿ ಐದ ಕೈತ ಮಿಕ್ಸು ಅಂತೆ ಸಾರೈ ಬಿರ್ಸುದ ಇತ್ತೆ ಉಂಡೆಕ್ ಸಾರೈ ಪೆರೆತಿನ ಪಾಡೊಂದುಲ್ಲೇನು ತುಲೆಯನ್ನು ಒಂಜಿ ಫಸ್ಟ್ ಕ್ಲಾಸ್ ಒಂಜಿ ಪೆಲ್ತಡಿ ಅಂಚೆನೆ ತೊಜಂಕ್ ಪಾಡ್ದಿನೊಂಜಿ ಸುಕ್ಕ ರೆಡಿ ಆತುಂಡು ಭಾರಿ ಪಂಡ ಭಾರಿ ಶೋಕ ಆತನು ಒಂದು ಬೆಚ್ಚ ಗಂಜಿಗೆ ಭಾರಿ ಟೇಸ್ಟ್ ಆಪುನು ತಿನಿಯರೆ ಮರಿಯಾಲದು ಪಂತಿನ ತೆನಸು ಮಾರ್ರೆ
ಅಂಚೆನೆ ಎಂಕ್ ಇವನೇನು ತೂದು ಜೋರು ಬಡಲ ಒಂದುಂಡು ಒಂಜಿ ಮೀಟಿ ಶೆಕೆಲ ಒಂದುಂಡು ನನ್ನ ಒಂಚೂರು ಒಂಜಿ 10 ನಿಮಿಷ ಒಯ್ತಾನಡು ಮಸಾಲ ಐಡ್ದ ಕೊಂಚ ವನಸ್ಗೆ ಕುಲ್ವೇನ ಒಂಜಿ ಬಾರಿ ಶೋಕದ ಒಂಜಿ ವನಸ್ ರೆಡಿ ಆತಂದು ಬೆಚ್ಚ ಬೆಚ್ಚ ಗಂಜಿ ಅಂಚೆನೆಂಜಿ ತೊಜಂಕ್ ಪೆಲ್ತಡಿ ಪಾಡು ನಿಂಜಿ ಸುಕ್ಕ ಅಂಚೆನೆಂಜಿ ಬಂಗುಡೆ ಫ್ರೈ ನನ್ನ ಒಂಜಿ ವನಸ್ ಮನ್ಪುನ ಒಂಜಿ ಬಾಕಿ ಯಾನೊಂಜಿ ವನಸ್ ಮನ್ಪೆರೆ ಕುಲ್ವೇನು ಜೋರು ಬಡಾತನು ಅಂಚೆನೆ ಒಂಜಿ ಫೇವ್ರೆಟ್ ಕಜುಪುಲ ನಿಕ್ಲೆಗ್ಲ ಒಂಜಿ ತುತ್ತು ಭಾರಿ ಶುಕ್ಕಿ ಎಂಕನ್ನ ದೊಡ್ಡ ಅಮ್ಮ ಪುರ ಮಂತೊಂದಿತ್ತಿನ ನೆನಪಾಪುಂಡು ನೆತ್ತೊಟ್ಟಿಗೆ ಒಂಜಿ ಬಂಗುಡೆ ಫ್ರೈ ನೆತ್ತ ಮಜಾನೇ ಬೇಟ ಯಾರು ನನ್ನ ಪಾತ್ರೆ ಕುಳ್ಳೊಂಡದೆ ಎನ್ನ ಮನಸ ಒಂದು ಬೆಚ್ಚ ಬೆಚ್ಚ ಒಂದು ಬಕಲ ಮರ್ಯಾದಕ್ಕೆ ಬೆಚ್ಚ ಬೆಚ್ಚ ದಿನದ ಇತ್ತೆ ಸೆಕೆ ತೊಂದುಂಡು ಎನ್ನ ಮೋನ್ ಇಡಬೇಕನ್ನೋರು ಜತೊಂದುಂಡು ಅಲ್ಟಿಮೇಟ್ ಟೇಸ್ಟ್ ನಿಕ್ಕುಲ್ಲ ಈ ರೆಸಿಪಿ ಇಲ್ಲ ಮಂತುದುಲೆ ನನ್ನ ಏನು ರಡ್ಡು ಉಗ್ಗ ಉಂಪೆ ಓಕೆ ಸೊ ಏನು ಮಾತಾ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದರು ಆಗಲೇ ಮಾತಿರಲಿಲ್ಲ ಎನ್ನ ಹುಡದ್ದು ಇಂಜಿ ಸೊಲ್ಮೇಲು ಇಂಚಿನ ಮಿಕ್ಲ ಮಾತೆ ನನ್ನ ಸಹಕಾರ ಕೊಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.